ಎಂಕ್ಲಿತ್ತೆ ಭಾಗಮಂಡಲಡುಲ್ಲ ಅಂಚ ಇತ್ತೆ ಒಂಜಿ ಬಯ್ಯ ಆತುಂಡು ಆಜರ ಆತುಂಡು ಅಂಚ ಇನಿ ಒಂಜಿ ಬಯ್ಯದ ಡಿನ್ನರ್ ಮನ್ಪುಗ ಪಂದ್ ಇತ್ತೆ ಪಿದಾಡ್ದ ಒಂಜಿ ಮೂಲ ಒಂಜಿ ಹೋಟೆಲ್ ಉಂಡು ರುಚಿ ಕೂರ್ಗು ಪಂದ್ ಅಂಚ ಐಕ್ ಪೋವೊಂದುಲ್ಲ ತೂಕ ಮುಲ್ಪದ ಅಕಲ್ನ ಕೂರ್ಗು ಸ್ಟೈಲ್ ಫುಡ್ ಎಂಚ ಉಂಡು ಪಂದ್ ಫಸ್ಟ್ ಟೈಮ್ ಟ್ರೈ ಮನ್ಪುನಿ ಫುಡ್ ಎಂಚ ಉಂಡು ತೂಕ ಒಂತೆ ಲೈಟ್ ಇಡ್ ಬರ್ಸ ಬರೋದುಂಡು ಮೂಲೆ ಆಪಲ ಒಂತೆ ಬರ್ಸ ಬರ್ಪುನಿ ಜಿಂಜ ಜೋರ್ಲ ಬರ್ಪುಜಿ ಅಂಚ ತುಲೆಂದು ದ್ವಾರ ಭಾಗಮಂಡಲದ ಅಂಚ ಮೂಲ ಒಂಜಿ ಎಲ್ಯ ಸಿಟಿ ಜೋರು ಮೀನು ಬರ್ಸ ಆತನ ಫುಲ್ ನೀರಿನ ಮೂಲು ಮುರ್ಕುಂಡು ಫುಲ್ ಅಂಚತ್ತೆ ತೂಕ ಹೋಟೆಲ್ದ ಫುಡ್ ಎಂಚ ಉಂಡು ಬಂದು ಬಲೆ ನಿಕುಲ್ಲ ಎಂಕಲ್ನೊಟ್ಟಿಗೆ ಬಲೆ ನಿವೇದಿತ ಬರ್ಸಾಗಿತ್ತೆ ಬಲ್ತೊಂದುಲ್ಲ ಅಲ್ಲಿ ತೂಕ ಪೊಯ್ ಮುಲ್ಪನೆ ದ್ವಾರದಲ್ಪನೆ ರೈಟ್ ಸೈಡ್ ಉಂಡು ತೂಲೆ ರುಚಿಸ್ ಕೂರ್ಗು ಒಂದು ರುಚಿಸ್ ಕೂರ್ಗ್ ಇಂದು ದ್ವಾರ ಭಾಗಮಂಡಲ ಆಯ್ತಾ ಮೂಲೆ ಬಲದ ಸೈಡ್ ಉಂಟು ಪೊಯ್ ಉಲಾಯ್ ಫುಲ್ ಬರ್ಸ ರುಚಿಸ್ ಕೂರ್ಗ್ ಮುಲ್ಪ ಎಂಕ್ಲು ಪರೋಟ ಬೊಕ್ಕ ಕೂರ್ಗ್ ಸ್ಟೈಲ್ ಒಂಜಿ ಪೋರ್ಕ್ ಕರಿ ಬೊಕ್ಕ ಒಂಜಿ ಗ್ರೇವಿ ಕೊಡ್ತೇರು ಬೊಕ್ಕ ನಿವೇದಿತಾಗ್ ನಿವೇದಿತಾಗ್ ಪರೋಟ ಬೊಕ್ಕ ಚಿಕನ್ ಕರಿ ಅಂಚ ಒಂಜಿ ಕಬಾಬ್ ಪಂಡ ಅವಳ ಬರ್ಪು ಅಂಚ ಎಂಜುಂಡು ಚಿಕನ್. ಎಡ್ಡೆ ಉಂಟು ನಮ್ಮ ಕುಡ್ಲಾಡ್ ಮಂತಿಲ್ಲ ಕತ್ತೆ ಮುಲ್ಪದ ಸ್ಟೈಲ್ ಎಡ್ಡೆ ಉಂಟು ಟೇಸ್ಟ್. ಕೂರ್ಗ್ ಸ್ಟೈಲ್ ಅದೇ ಖಾರ ಪೂರ. ಖಾರ ಹೆಚ್ಚು. ಅಂದೆ ನಾರ್ಮಲ್. ನಾರ್ಮಲ್. ತುಂಡು ತಿನ್ನಾಗೆ ತುಂಡು ಚಿಕನ್ ಪೂರ ಫ್ರೆಶ್ ಫ್ರೆಶ್ ಉಂಡು ಅದೇ ಎಡ್ಡೆ. ಎಡ್ಡೆ ಉಂಟು ಟೇಸ್ಟ್. ಪರೋಟ ಎಡ್ಡೆ ಉಂಟು, ಸಾಫ್ಟ್ ಅದು ಕರಂ ಕುರುಂ ಪರೋಟ. ನೀರು ತಿನ್ನಾಗ ಹೆಂಗೆ ಬಾಯಿ ನೀರು ಬರೋದು ಹಗ್ಗ. ಸೂಪರ್ ಉಂಟು. ಅದೇ. ಡಿಫ್ರೆಂಟ್ ಟೇಸ್ಟ್. ಬಾರಿ ಎಡ್ಡೆ ಪರೋಟ ಎಲ್ಲ ಬಾರಿ ಶೋಕ್ ಮುಂದೆ. ಅದೇ ಸಾಫ್ಟ್ ಅದು. ಪನ್ನಿಗರಿ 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 ಊರ್ಗದ. ಸೂಪರ್ ಅದೇ. ಬಾಯಿ ನೀರು ಪುನಃ. ಅಂತು ಬಾಯಿ ನೀರು ಹಾಕ್ತದೆ. ತುಲೆ ಎಂಕಲ್ನ ಕಬಾಬ್ ಬರ್ತದೆ. ಇದು ಇದು ಹಾಫ್ ಕಬಾಬ್ ಹಾಫ್ ಅದೇ ಮೇಕ್ ಎಲ್ಪ ರೂಪಾಯಿ. ಇಂದು ಹಾಫ್ ಪೋರ್ಕುಗಳ ಎಲ್ಪ ಬೊಕ್ಕ ಇಂದು ಹಾಫ್ ಚಿಕನ್ ಇದು ಒಂಜಿ ಪೀಸ್ ತಿಂದ ಅವಳ 70 ರೂಪಾಯಿ. ಎಡ್ಡೆ ಪ್ರೈಸ್. ಕಬಾಬ್ ಟೇಸ್ಟ್ ಇದು ಪನ್ಲೆಗೆ ಟೇಸ್ಟ್. ಕಬಾಬ್. ಇತ್ತೆ ಬೆಚ್ಚ ಬೆಚ್ಚ ಬಂತೀನಿ. ಒಳ್ಳೆ. ಟೇಸ್ಟ್ ಪೂರ ಸೂಪರ್ ಇತ್ತು. ಬ್ಯಾಗ್ ಬಂಡ ಎಂಕ್ ಸ್ಪೈಸಿ ಪೂರ ಆಪಿತ್ತು. ಅಂಚ ಅದು ಸ್ಪೈಸಿ ತೂದು ನಾನು ತಿಂತು ಯಾನ್ ಶುರುಕ್ಕೆ ಕೇಂದೆ ಆಡ ಹೋಟೆಲ್ ಆಡ ಕೇಂದೆ ದೆತ್ತೊಂದು. ಅಂಚ ಚಿಕನ್ ಕರಿಲ ಸ್ಪೈಸಿ ಇತ್ತು, ಪೋರ್ಕ್ಲ ಕರಿ ಸ್ಪೈಸಿ ಇತ್ತು, ಕಬಾಬ್ಲ ಅಂಚನೆ ಸ್ಪೈಸಿ ಕರೆಕ್ಟ್ ಇತ್ತು. ಪರೋಟಾಗು ಎಡ್ಡೆ ಕಾಂಬಿನೇಷನ್ ಕರೆಕ್ಟ್. ಜೈರಾಂಡಲ ಭಾಗಮಂಡಲ ಬತ್ತನ. ಮುಲ್ಪ ದ್ವಾರದ ದುಂಬು. ಎಂಟ್ರೆನ್ಸ್ ದ್ವಾರದಲ್ಪನೆ ಬಲತ ಸೈಡ್ ಮಿತ್ತುಡು ಉಂಡು ಹೋಟೆಲ್ ಬಲೆ. ಹೋಟೆಲ್ ರುಚಿ ಅತ್ತೆ. ಹಾಂ, ಹೋಟೆಲ್ ರುಚಿ. ಕೂರ್ಗ್ ಸ್ಟೈಲ್ ಫುಡ್ಡು ತಿನ್ನೋಡುಂದಾಂಡ, ನಾನ್ ವೆಜ್ ಫುಡ್ಡು ಬಂದಾಂಡ ಒಂದು ಎಡ್ಡೆ ಹೋಟೆಲ್. ಮಸ್ತ್ ಶೋಕ್ ಉಂಟು ಫುಡ್ಡು. ಪಂಡ ಇಲ್ಲಡೆ ಯಾರು ಒಂಜಿ ಮನ್ಪುನು ಇಲ್ಲದ ಅಂಚ ಅದು ಮಸ್ತ್ ಎಡ್ಡೆ ಉಂಟು, ಟೇಸ್ಟ್ ಉಂಟು ಫುಡ್. ದಾದೆ ವನಸ್ ಪುರಾಂಡ್. ಹ್ಞೂ. ವನಸ್ ಶೋಕಿತ್ತು ಮಸ್ತ್. ಹ್ಞೂ. ಬಂಜಿಗೆ ಏತು ಬೋಡ ಆತೆ ಉಂಡ. ಜಾಸ್ತಿ ವನಸ್ ಬಂದಿಲ್ಲ. ಬೊಕ್ಕ ದಾದ ಪನ್ನಡ, ಭಯಂಕರ ಚಳಿ, ಹಿಂಗ್ ನಡುಗುಂಡು. ಆತ ಜಲೀಜಿ ನಾಟಕ ಎಂಕ್ ಅನ್ಬೋದು. ಸತ್ಯ ಪ್ರಾಮಿಸ್, ನಾಟಕ ಅನ್ಕೊಂಡು ಎನ್ನ ಜೀವ. ಅಂಚ ರಾತ್ರಿ ಮೂಲ, ರಾತ್ರಿ ಅಂದ್ರೆ ರಾತ್ರಿ ಮೂಲ ಲೈಟ್ ಕಮ್ಮಿ ಅದು ತೋಜಿನಿ. ಮುಲ್ಪ ಮಾತ್ರ ಲೈಟ್ ತುಳಿ ಇತ್ತೋಜಿ. ಓಕೆ, ಎಂಕ್ಲಿತ್ತೆ ಮುಲ್ತುರ್ದು ಎಂಕಲ್ ಒಂಜಿ ಹೋಟೆಲ್ಗೆ ವಾಕಿಂಗ್. ಒಣಸ್ಪುರ ಮಂತದೊಂಜಿ ಕರಪಾಗ ನಿವೇದಿತ. ತಿನ್ನದೆಲ್ಲ ತಿಂತಿದ್ದೆ, ಕರಪುರಂಜಿತ್ತು ತಿಂತಿದ್ದೆ. ಹಾಂ, ಅಂಚ ನಿವೇದಿತ ರಾತ್ರಿ ಕುಲೆ ಒಯ್ಲಕ್ಕ ತೋಜೊಂದುಲ್ಲ. ಪಚ್ಚೆ ಕುಲೆನ, ಪಚ್ಚೆ ಕುಲೆದಲ್ಕ. ಒಂಚೂರು ಮೇಲೆ ಬೆಚ್ಚ ಇಲ್ಲ. ಮೋಹಿನಿ, ಮೋಹಿನಿ ಲಗಾತ ದಾದಿ. ಎಂಕಲ್ನ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆನಂದಾಂಡ ಲೈಕ್ ಮನ್ಪುಲೆ. ಬೊಕ್ಕ ಎಂಕಲ್ನ ಫೇಸ್ಬುಕ್ ಪೇಜಿನ ಫಾಲೋ ಮನ್ಪುಲೆ. ಬೊಕ್ಕ ಆಯ್ನಾತ್ ಈ ವಿಡಿಯೋನ ಶೇರ್ ಮನ್ಪುಲೆ. ನನೊಂಜಿ ವಿಡಿಯೋ ತಿಕ್ಕುವ. Until then, bye bye.